ಕಕ್ಕಪದ ಬೆರಂಗಾಲು ಬಾಬು ತನ್ನೆಪ್ಪಗೌಡ ನೆರಳು ಧರ್ಮ ಕರೆಟ್ ಶ್ರೀ ಮಹಮ್ಮಾಯಿ ಪಂಜಿ ಕುಡಿಯಲು ಗೊತ್ತು ನಾರಾಯಣ ಪೂಜಾರಿ ನೆರಳು ಸತ್ಯ ಕರೆಟ್ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಶ್ರೀ ಮಹಮ್ಮಾಯಿ ಪಂಜಿ ಕುಡಿಯಲು ಗೊತ್ತು ನಾರಾಯಣ ಪೂಜಾರಿ ನೆರಳು 11:49 11:58 ಅಣ್ಣ K20 P24 80 ಅಣ್ಣ ಕಾರ್ ಅಲ್ಪ ಟೆಂಟ್ ದೊಡ್ಡದು ಈ ತರಣ ఎర్లన్కి 19 బంగా తడ ఉండాలి K70 ఏ ಹೊಸ್ಮಾಲ್ ಚೋರಿ ಶ್ರೀದಗಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕಟೀಲ್ ಕೊಡೆತ್ತೂರ್ ಕಿನ್ಯ ಚಿಲ್ಲಕುಲು ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಹೊಸ್ಮಾಲ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೆರಳು 11:64 13:34 ಧರ್ಮ ಕರೆಕ್ಟ್ ಮಾನಿಸಿ ಸಾಕು ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ ನಂಬರ್ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಮಾನಿಸಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟರ ನಂಬರ್ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಮಾನಿಸಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನರಡ ನಂಬರ್ 11:68 11:83 ಮುಳೇರ ಅಂತ ಬಿಟ್ಟು ಸುರೇಶ್ ಶೆಟ್ಟನರ್ಲು ಧರ್ಮ ಕರೆಕ್ಟ್ ಮಾನಿಸಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಂಬರ್ ಸತ್ಯ ಕರೆಕ್ಟ್ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಮಾನಿಸಿ ಸಾಗು ರಾಜೀವಿ ಸಂಜೀವ ಶೆಟ್ಟನ ನಂಬರ್ 11:25 11:86